ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನೇನು ಬಲ್ಪುಡು ಲಾಗ್ ಸ್ಟಾರ್ಟ್ ಮಾಡ್ದ ಇನ್ನು ಚಾಕ್ ನಮ್ಮ ಪಲಾವ್ ಮಲ್ತೊಂದಿಲ್ಲ. ಪಲಾವ್ ಮಲ್ಪನ ಹೆಂಚಂತುಕ್ಕ ಫಸ್ಟಿಗೆ ನಮ್ಮ ಆಯ್ತು ಒಗ್ಗರಣೆ ಕೊರಿಯಾರ. ಫಸ್ಟ್ ನಮ್ಮ ಎಣ್ಣೆ ಪಾಡ್ದು ದಾಲ್ಚಿನ್ನಿ ಪಾಡ್ದು ನೆಟ್ಟೆ ನಮ್ಮ ಫಸ್ಟ್ ಮುಂಚೆ ನೀರುಳ್ಳಿ ಕೊತ್ತಂಬರಿ ಸ್ವಲ್ಪ ಕಟ್ ಮಾಡ್ತೀವಿ ಅಂದ ಒಕ್ಕ ನೆಟ್ಟೆ ತರಕಾರಿ ಬೇಗ ಒಂದು ಕ್ಯಾರೆಟ್ ಬಟಾಟೆ ಬೀನ್ಸ್ ಪೂರ ಒಗ್ಗರಣೆ ಕೊಡೋದು ಬಟಾಣಿ ಉಂಟಾ ಬಟಾಣಿ ನೋಡಿ ನೆಟ್ಟು ಇದೆಲ್ಲ ಉಂಟ್ಲಾಗ್ಯಾರ ಮೇಡಮ್ ವೀಡಿಯೋ ಮಾಡ್ತೀವಿ ಅಂತಾರೆ ಮೇ ಪೊಜ್ಜೆತ್ತು ఉంది ಅದು ಮಿನ್ನಡೆ ವೀಡಿಯೋ ಮಾಡ್ತಾ ಕುಂತ್ರೆ ಬುಕ್ ಪಾರ್ಟಿ ಬೋರ್ಡಿಗೆ ಒಂದು ಸಾರ ಬುಕ್ಕ ಪಾರ್ಟಿ ಬೋರ್ಡ್ ಪಲಾವ್ ಮಸಾಲೆ ಪಾಡೋನಲ್ಲ ಎಂಟಿ ಆಗ್ತಲ್ಲ. ನಮ್ಮ ಎಕ್ಸಾಮ್ ಹೌದಂಡ ಇನ್ನೂ ಎಕ್ಸಾಮ್ ಮ್ಯಾಥ್ಸ್ ಓರಲ್ ಫುಲ್ ಅಂಡ ನಾ ಕೂಜಲ್ದುಲ್ಲ ಬರ್ಸೋದಾತ್ರಿ ಇದಾದಿನ ನೀ ನಾನು ರೆಡ್ ನಾಯ್ದ ಬಿಸ್ಕೆಟ್ ತಿನ್ನೋದು ಲಜ್ಜಾ ಕೊರನೆ ಅಂತ ಆರ್ಕೊರ್ನ ಇದೇ ಸೊನ್ನತ್ತ ಇನ್ನು ಹೊಕ್ಕಡೆ ತುಲೆ ಇತ್ತಿ ನಮ್ಮ ಚಾ ಪರೊಂದುಲ್ಲ ಪಲಾವ್ಲ ಕನ್ನ ಚಾಲ ಪಲಾವ್ ಸೋಕುಂಡು నీకు పలావ్ ఇష్టనా? పిల్లడు మలిపేరా? మగివనిగే मेरे एग्जाम मेरे क्वेश्चन के पन में 900
9 ಮಗಿ ಬನ್ನು 9 1 9 8 8 9 0 21 9 4 0 35 9 6 42 9 6 ಜೋರು ಪನಂತೆ ರಾಂಗಣ್ಣ ಗೊತ್ತಾಗ್ಬಂದ ಇದೆ ಇದು ಸಬ್ಸ್ಕ್ರೈಬರ್ ಆತಂದ್ರೆ 927 ನಾನು ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಬೊಕ್ಕನಕ್ಕೆ ಕಚ್ಚಂಬರಿತ್ತ ನೆಡ್ಡೆ ಹಾಕೊಂಡು ಈಗ ಮಾರಿಸೋಗಲ್ಲ ಸೂಪರ್ ಡೂಪರ್ 5 ರೂಪಾಯಿ ಮಾಡ್ತಾರೆ ಪನಿಗೆ ಈಗ ಒಂಜಿ ಪುಳಿ ಮುಂಚಿ ಮಾಡ್ತಾರೆ ಬೊಕ್ಕ ಬಟಾಟೆ ಪುಳಿ ಮುಂಚಿಗೆ ಬಟಾಟೆ ಬೊಕ್ಕ ಕ್ಯಾರೋಟ್ ಅತ್ತತ್ತು ಕ್ಯಾರೋಟ್ ಬೊಕ್ಕ ಕಡಲೆ ಬೊಕ್ಕ ಚೂರು ಸೊಪ್ಪು ಬೊಕ್ಕ ನೀರುಳ್ಳಿ ಬೊಕ್ಕ ಮುಗಿಂದು ಬೊಕ್ಕ ಬುದಾರೆ ಕಡಲೆ ಬಟಣಿ ತಂಬೆ ಹಂಗೆ ಎಡ್ಡೆ ಜೀವಾಗ ಬೇ ಟ್ಯಾಂಕ್ ಪರಂದ್ರೆ ಚಾ ಪರಂದಿಜ್ಜೆ ಸತೀಶನ ತುಳ್ಳಿ ಮೆನು ಇತ್ತೆ ನಮ್ಮ ಚಾ ಪ್ರಪಾರದ ಕೊಂಬೆನು ಶಾಲೆ ಬಿಡಿಯಾರ ಬೋರಂಡು ಶಾಲೆ ಮುಲ್ಪನ ಕೈ ಇತ್ತಲ್ಲ ಒಂದು 10 ನಿಮಿಷ ಉಂಡು ಬೊಕ್ಕ ಮಧ್ಯಾಹ್ನ ಬರ್ಪೆ 12:45 ಶಾಲೆಗೆ ಹೋಗ್ಬನ್ನಿ ಮತ್ತೆ ಯಾರು ಶಾಲೆಗೆ ಹೋಗ್ಬನ್ನಿ ಇತ್ತೆ ನಮ್ಮ ಫೋನ್ಲ ಶಾಲೆಗೆ ಮೇಲೆ ತಂದು ಬೇನ ಸುಸ್ಮಿತಕ್ಕ ನಮ್ಮಗೆ ಮಲ್ಲಮ್ಮಗೆ ಇತ್ತೆ ಎಕ್ಸಾಮು ಅಂಚ ಇದೇ ಬರ್ತದೆ ಫೋನುಲ್ಲೇ ಅಡೆಂಗೊಂದು ಇತ್ತೆ ನಾನು ಮಧ್ಯಾಹ್ನ ಆಗ್ತದೆ ಗರಟೆ ಅಲ್ಪರುಂಡು ಇಲ್ಲ ಪಿರಾಡದ ಕಾಲು ಬರೋನುಲ್ಲೇ ಹೌದಾ ಇತ್ತೆ ನಮ್ಮ ಕುಕ್ಕು ಕೊಯ್ಯಾರ ಹೋಂದಿಲ್ಲ ಕುಕ್ಕು ಮಲ್ಲ ತುಜಿ ಎಲ್ಲಿಯ ಚಟ್ನಿಗೋಸ್ಕರ ಕೊಯ್ಯೊಂದಿಲ್ಲ ನೆಟೆ ಮಾಮಿ ಕಿರೆಂಗ್ ಪುರ ನಡ್ತೀರ ಕಿರೆಂಗದ ಬೋರ್ ಪುರ ಬೊಕ್ಕ ಒಂದೆಂಕ್ಲ ಬಸ್ಸಲ್ಲದ ದೊಂಪ ಅಣ್ಣೊಂದೊಂಚೂರು ಸಪ್ಪುರ ಉಂಡು ಅವು ಚಳಿಕ್ಕೆ ಸಪ್ಪುರ ಆಪುನಿಗೆ ಇತ್ತೆ ನಮ್ಮ ಕುಕ್ಕು ಹೊಯ್ಯಾರ ಹೊಯ್ಯಿ ಬೊಕ್ಕ ನಮ್ಮ ಖುಷಿ ಟಿಪ್ಪೋಡು ಬೊಕ್ಕ ಒರಿ ಅಂತ ಉಂಡ ಒರಿಯಾಗ ಅಪ್ಪು ಜಿತ್ತದ ಕಾಲಡೆ ಬೊಕ್ಕ ಒರಿ ಇಂಪ್ರೂವ್ ಅನ್ನುಲೆ ಪಂಡ ఆయన తిరుత్తు పాడినోడి ముట్ట ಕೆಲವದಾಗಲಿ ಸಮಾಧಾನ ಇಪ್ಪುಜಿ ಇಟ್లా ಅಟ್ಟು ಒಂದು ನಮಗೆ ಗೊತ್ತಿಪ್ಪುಜಿ ನಮ್ಮ ಏಪ್ಪ ಸೈಪಂದು ಇನ್ನು ಜಿತ್ತನಾಗಲಿಲ್ಲ ಲಕ್ಕವನ್ನೇ ಗೊತ್ತಿಪ್ಪುಜಿ ಅಂಚದು ನಮ್ಮ ದ್ವೇಷ ಕಟ್ಟೊಂದಲ್ಲ ಯೂಸ್ ಇಜ್ಜಿ ನಮ್ಮ ಖುಷಿ ಟಿಪ್ಪೋಡು ಪಿರೋರಿಯಾಗೆ ಹೆಲ್ಪ್ ಸಹಾಯ ಆಗೋಡು ಇಲ್ಲ ನೆಟೆ ರಡ್ಡು ಮಲ್ಲುಂಡಿ ನೆಟೆ ಮೂಜಿಂಡು
ಅಲ್ಲ ರೈಟಾ ఉందా ಇತ್ತದ ಕೆಲವು ಜನಕ್ಲೆಂಚ ಬಂಡಾಗ್ಲಿ ಇಲ್ಲದ ಸಾವಿರ ಸಮಸ್ಯೆ ಇಪ್ಪಡು ಅಂಡಾಗ್ಲಿ ತೋಜುನು ಪಿರೋರಿಯನ್ ಇಲ್ಲದ ಸಮಸ್ಯೆನೆ ಫಸ್ಟ್ ಆಗ್ಲಿ ಇಲ್ಲದ ಸಮಸ್ಯೆನ ಪರಿಹಾರ ಮಲ್ತು ನೋಡು ಬೊಕ್ಕ ಪಿರೋರಿಯನ್ ಅಂತ ಓಡು मल्ला नाती येत मल्ला आपली मस्त मल्ला आपण मामी ಎಡ್ಡ ಒಂದು ಫೋನ್ ಆಗೇನು ಕ್ಲಿಯರ್ ಐಕ್ ಒಡಗ ಎಂಚಿನ ಪೂರ ಫೋನ್ ನಮ್ಮ ಎಡ್ಡೇನ ತೂವರಾಯ್ಜಿಂದ ಲಾಸ್ಟ್ಗೆ ನಾವು ಮಕ್ಳಿಗೆ ಅಪಪ್ರಚಾರ ಬೇತೆಕ್ಲದ ಆಯ್ತ ಪುರ ಪನ್ನೊಂದು ಹೋಗ್ಪುನ ಕೆಲಸ ಇಪ್ಪುನ ಕೆಲದ ಜನಕ್ಲಿಗೆ ಅಂಚ ಅಕ್ಲೆಗೆ ತಕ್ಕ ಮನ್ಪೇರೆ ತೀರುಜಿ ಪಕ್ಕಡೆ ಜನ ಬಾಕಿದಾಗಿ ಮನ್ಸಂದ ನಂಜಿ ನಂಜಿಗಾರ ಒಂದು ಇತ್ತು ನಮ್ಮ ಕೊಬ್ಬರಿ ಬಿಡ್ಪು ಅಂದಿಲ್ಲ ಕೊಬ್ಬರಿ ಎಣ್ಣೆ ಮಲ್ಪೆರೆ ಈ ಸಲ ಚೂರು ಕೊಬ್ಬರಿ ಇಕ್ಕದನ ಆನೆನ ಮಸ್ತ್ ಕೊಬ್ಬರಿ ತಿಕ್ಕದಿತ್ತಂಡು ಇತ್ತು ದೊಂಬುಗು ಉಲ್ಗಾರ ಬಿಡ್ತಾ ಒಂಜಿ 7-8 ದಿನ ಬುಕ್ಕ ಅವನ ಮಿಲ್ಲಿಗೆ ಬತ್ತಬೋದು ಎಣ್ಣೆ ಮಲ್ಪವ ಎಲ್ಲಿ ಒಪ್ಪನ ಮಸ್ತ್ ಬಂಗ ಆಯ್ತಾ ಜೋಕುಲು ಎಲ್ಲಿ ಒಪ್ಪನಾಗ ಮಸ್ತ್ ಬಂಗ ಹೊಡಿತ್ತ ಎಂಕುಲು ಮಸ್ತ್ ಬಂಗ ಹೊಡಿತ್ತ ಅವರ ಏನು ತಲೆಕಾಲಗೆ ನಮ್ಮ ಅಪ್ಪನೆಲ್ಲಡೆ ಪೋದು ಬಣ್ಣಗಂಡ ಬಂಟ್ವಾಲ್ ಮುಟ್ಟ ಬತ್ತೆ ಬಣ್ಣ ಜೋಕುಲೆಲ್ಲ ತಂದು ಬಣ್ಣಗ ಕಾಸಿಜ್ಜಿ ಬಂಡದು ಬೊಕ್ಕ ಬರೋಡು ನಂಡದ ಅನ್ಕೊಂಡು ಆಲೋಚನೆ ಬಂತು ನನಗೆ ಎನ್ನ ಮೆಗ್ದಿನಿಲ್ಲಡೆ ಪೋಯೆ ನಾವ್ರಾಗ ಅಡೆ ಪೋದು ಕಾಲು ಎಂಕ ಒಂಜಿ 10 ರೂಪಾಯಿ ಕೊರಿಯಾಲು ಆ 10 ರೂಪಾಯಿನ 11 ಏನು ಬೊಕ್ಕ ಕಕ್ಕೆ ಪದಾಗ ಬೈದೆ ಆತ ಕಷ್ಟ ಹೊಡಿತ್ತ ಅಪ್ಪ ಇತ್ತೆ ಜೋಕುಲು ಪೂರ ಮಲ್ಲ ಆಯ್ಬೊಕ್ಕ ಎಂಕ ತೊಂದರೆ ಇಚ್ಚಿ ಜೋಕುಲು ಎಡ್ಡೆ ಆಯ್ಬೊಕ್ಕ ಇತ್ತೆ ಆಯ್ಕದ ಕಾನಾಗ ಎಂಕಲ ತುಯರ ಅಪ್ಪಚಿ ಕೆಲವೇರೆ ಮಸ್ತ್ ನಂಜಿಗಾರ ಒಂದು ಒಳ್ಳೆಯರು ಬೊಕ್ಕ ದಾದ ಪಂಡ ನಮಕ ಗೊತ್ತಾಯ್ತು ನಾ ಪಂಡದು ಎಂಕುಲು ಎಣ್ಣಿದ ಆತ ಎಣ್ಣಿನು ಎಂಚಿನ ಪೂರ ಮಂತದಿರು ಆತು ಬಂಗ ಹೊಡಿತ್ತೆ ಎಂಕುಲು ಆ ಟೈಮಡು ಅಂಡಲ ಅಪ್ಪಗಲ ಎಂಕುಲ ಮನಸ್ಸಿಗೆ ಮಸ್ತ್ ಬೇನೆ ಮಂತದಿರು ಒಂತೆ ಬಿನಿ ಬೇನೆ ಆಯ್ತು ಮಸ್ತ್ ಬೇನೆ ಆತಿತ್ತು ಎಂಕುಲ ಮನಸ್ಸಿಗೆ ಬೇನೇನು ತಿಂದೊಂದು ಇತ್ತ ಆಯ್ಕೆ ತಕ್ಕ ಇತ್ತ ಜೋಕುಲು ಒಂಚೂರು ಎಡ್ಡ ಆನಾಗ ಜೋಕುಲು ಐಕೆ ತಕ್ಕ ಆನಾಗ ಎಂಕ ಇತ್ತ ತೊಂದರೆ ಇಚ್ಚಿ ಇತ್ತೆ ಪೂರ ಒರಿ ಡಾಕ್ಟರ್ ಕಲ್ತೊಂದುಲ್ಲಿ ಒರಿ ಫಾರಿನ್ಗೆ ಪೋತೆ ITI ಡಿಪ್ಲೊಮ್ ಮಂತದ ಎಡ್ಡೆ ಬೇಲೆ ಡುಲ್ಲೆ ಎಲ್ಲ ಅಂಚೆ ಇತ್ತ ಐಕೆ ತಕ್ಕ ಉಳ್ಳ ಎಂಕ ಇತ್ತ ಎಂಕ ದಾಲ ತೊಂದರೆ ಇಚ್ಚಿ ಇತ್ತು ಮಸ್ತ್ ಎಡ್ಡೆ ಮಗಲ್ ಟೀಚರ್ ಕಲ್ತದಾಲು ಜೋಕುಲು ಇತ್ತ ಜೋಕುಲು ಎಡ್ದಾದ ಎಂಕುಲು ಎಡ್ಡ ಆಯ್ನೆ ಇತ್ತೆ ನಮ್ಮ ಕೊಕ್ಕುದ ಚಟ್ನಿ ಮಲ್ಪರೆ ಕಟ್ ಮಲ್ತೊಂದುಲ್ಲ ಕೊಕ್ಕುನು
ಕುಕ್ಕು ಪಂಡ ಮಸ್ತ್ ಮಾತೆರೆಗ್ಲ ಮಸ್ತ್ ಇಷ್ಟ ಇಪ್ಪುಂಡು. ಇತ್ತೆ ಕುಕ್ಕ ಆತನ ಕುಕ್ಕುದ ಸೀಸನ್ ನನ್ನ ಅಂಚ ನಮ್ಮ ಚಟ್ನಿ ಮಲ್ಪಬೇಕಂದು ಕಟ್ ಮಲ್ತೊಂದುಲ್ಲ. ಬೊಕ್ಕ ಆ ಕುಕ್ಕುಗು ಉಪ್ಪುಲ ಮುಂಚಿದ ಪೊಡಿಲ ಪಾಡು ತಿಂಡ ಆಯ್ತ ಟೇಸ್ಟ್ ಓಲೆ ಇಜ್ಜಿ ಎಂಕಂತ ಮಸ್ತ್ ಇಷ್ಟ ಕುಕ್ಕು ಉಪ್ಪುಲ ಮುಂಚಿದ ಪೊಡಿ ಪಾಡು ತಿನ್ಪುನು ಪಂಡ. ನಮ್ಮ ಒಂಜಿ ಪಿಂಗಣಿಗೆ ಕುಕ್ಕು ಕಟ್ ಮಲ್ತನ ಪಾಡ್ದು ಆಯ್ಕೆ ಉಪ್ಪು ಪಾಡ್ದು ಮುಂಚಿದ ಪೊಡಿ ಪಾಡು ತಿನ್ಕ ಒಂದು ಖಾರದ ಪೊಡಿ. ಇತ್ತೆ ಕುಕ್ಕುದ ಚಟ್ನಿ ಮಾಡ್ತಾರೆ. ಯಾನು ಕೊಬ್ಬರಿನ ಕಟ್ ಮಲ್ತಂದುರ್ಲೆ ಕೊಕ್ಕು ಕಟ್ ಮಲ್ತ ಆತಂಡು. ಇತ್ತೆ ನಮ್ಮ ಮಿಕ್ಸಿದ ಜಾರ್ಗೆ ಕೊಬ್ಬರಿ ತುರಿ ಕುಕ್ಕು ಶುಂಠಿ ಮುಂಚಿ ಉಪ್ಪು ಪಾಡ್ದು ಗ್ರೈಂಡ್ ಮಲ್ಪೋಡು.